ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2 12 22. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ, ಈ ವಿದ್ಯೆಡು ಶಬ್ದದ ಅವಶ್ಯಕತೆ ಇಜ್ಜಿ. ಮೂಲಂತೂ ಒಂಜೇ ಒಂಜಿ ಬಾಬಾ ಮಂತ್ರನು ಕೊರ್ತೇರು. ಜೋಕುಲೆ, ಶಾಂತವಾದ ಪುಲೆ, ಏನನ್ನು ಒರಿಯನ್ನೇ ನೆನಪು ಮಲ್ಪುಲೆ ಬಣ್ಣದು ಗೀತೆ. ವಾ ಜೋಕುಲಿಗೆ ಈಶ್ವರಿಯ ನಸೆ ಉಪ್ಪುಂಡು, ಆ ಜೋಕುಲ ನಶೆ ದಾದಾದುಂಡು? ಉತ್ತರ: ಒಂಜಿ, ಈಶ್ವರಿಯ ನಸೆಟು ಉಪ್ಪುನಂಚಿನ ಜೋಕುಲ್ನ ನಡವಳಿಕೆ ಮಸ್ತ್ ಘನತೆಡು ಉಪ್ಪುನು. ರಡ್ಡ್, ಅಕುಲು ಮಸ್ತ್ ಕಡಿಮೆ ಪಾತೆರುವೆರು. ಮೂಜಿ, ಅಕಲ್ನ ಬಾಯಿರ್ದ್ ಸದಾ ರತ್ನೊಲೆ ಬರ್ಪುಂಡು. ಅಂಚನೆ ಘನತೆ ಇತ್ತಿನ ಮನುಷ್ಯರು ಮಸ್ತ್ ಕಡಿಮೆ ಪಾತೆರುವೆರು. ನಿಕುಲು ಈಶ್ವರಿಯ ಸಂತಾನಾದುಲ್ಲರು. ನಿಕುಲು ಘನತೆಡ್ದು ಉಪ್ಪೊಡಾಪುಂಡು. ಓಂ ಶಾಂತಿ. ಬೇಹದ್ದುದ ಬಾಬಾ ಕುಳುದು ಬೇಹದ್ದುದ ಜೋಕುಲೆಗ್ ತೆರಿಪೋಯೆರು. ಬೇಹದ್ದುದ ಜೋಕುಲೆಗ್ ತೆರಿಪೋಯೆರು ಪಂದು ಬೇತೆ ಏರ್ಲ ಪಂಡ ಸಾಧ್ಯ ಇಜ್ಜಿ. ಏರೆಗ್ ಶಿವಬಾಬಾ ಪಂದು ಪನ್ಪೆರು? ನಮ್ಮ ಪಾರಲೌಕಿಕ ಅಪ್ಪ ಆರಾದುಲ್ಲೆರು ಪಂದು ಜೋಕುಲು ತೆರಿಯೊಂದೆರು. ಶಿವ ಪನ್ಪುನ ಪುದರ್ ಉಪ್ಪುನ ಮನುಷ್ಯರು ಮಸ್ತ್ ಉಲ್ಲೆರು. ಆಂಡ ಅಕುಲು ಏರ್ಲ ಪಾರಲೌಕಿಕ ಅಪ್ಪ ಅತ್ತು. ಏರು ಪರಮಧಾಮುರ್ದು ಬೈದೆರೋ ಆರು ಒರಿಯೇ ಪಾರಲೌಕಿಕ ಅಪ್ಪ ಆದುಲ್ಲೆರು. ಆ ನಿರಾಕಾರಣೆ ಲೆಪ್ಪುವೆರು. ಅರೆಗ್ ಭಗವಂತ ಪಂದು ಪನ್ಪೆರು. ಬ್ರಹ್ಮ, ವಿಷ್ಣು, ಶಂಕರ ದೇವತೆನಕುಲಾದುಲ್ಲೆರು. ಭಗವಂತೆ ಏರು ಪರಮಧಾಮುಡು ಉಲ್ಲೆರೋ ಆರು ಸರ್ವ ಆತ್ಮದ ಅಪ್ಪ ಆದುಲ್ಲೆರು. ನಿಕುಲು ಒವ್ವೇ ಗುರು ಗೋಸಾಯಿನ ಕೈತಲ್ ಪೈಚಾರು. ನಿಕುಲೆಗ್ ಗೊತ್ತುಂಡು ಎಂಕುಲು ಪಾರಲೌಕಿಕ ಬಾಬಾ ಎದುರುಡು ಕುಲ್ದ ಪಂದು. ಪಾರಲೌಕಿಕ ಬಾಬಾ ಮಧುಬನೋಡು ಬೈದೆರು. ಅಕುಲು ಪನ್ಪೆರು ಕೃಷ್ಣೆ ಮಧುಬನೋಟು ಬೈದೆರು ಅಂದು. ಆಂಡ ಇಜ್ಜಿ, ಪಾರಲೌಕಿಕ ಅಪ್ಪನೇ ಮಧುಬನೋಟು ಮುರುಳಿನ ಪನ್ಪೆರು. ಬಾಬಾ ತೀರಿಪೋಯೆರು. ಯಾನ್ ಕಲ್ಪ ಕಲ್ಪೊಡ್ಲ ಸಂಗಮೆಗೊಟ್ಟು ಬರ್ಪೆ, ಯುಗ ಯುಗೊಟ್ಲ ಅತ್ತು. ಯುಗ ಯುಗೊಟ್ಟು ಬರ್ಪೆರು ಪಂದು ತಪ್ಪು ಬರಿತೇರು. ಓ ಪೂರ ಶಾಸ್ತ್ರ ಇತ್ಯಾದಿ ಉಂಡೋ ಅವು ಮಾತ ಭಕ್ತಿ ಮಾರ್ಗದಾದುಂಡು. ಅಂಡ ಇಂದು ಅನಾದಿ ಅತ್ತು. ಬಾಬಾ ತೀರಿಪೆವೆರು, ಈ ಸಾಗರ ಬೊಕ್ಕ ನದಿಕುಲು ಅನಾದಿರ್ದು ಉಂಡು, ಬಾಕಿ ಭಕ್ತಿ ಅನಾದಿ ಅತ್ತು. ನಿಕ್ಲೆಗ್ ಗೊತ್ತುಂಡು, ಸತ್ಯ ತ್ರೇತಯುಗೊಟ್ಟು ಭಕ್ತಿ ಇಪ್ಪುಜಿ. ಭಕ್ತಿ ದ್ವಾಪರೊಡ್ದೆ ಪ್ರಾರಂಭ ಆಪುಂಡು. ಏಪ ಪಾರಲೌಕಿಕ ಬಾಬಾ ಜ್ಞಾನ ಸಾಗರಾದುಲ್ಲೆರೋ ಆರೆ ಈ ಬ್ರಹ್ಮನ ಮೂಲಕ ಕುಲುದು ಜ್ಞಾನನು ಪನ್ಪೆರು. ಸೂಕ್ಷ್ಮ ವತನದಂತು ಪನ್ಪುಜೆರು. ಬಾಬಾ ಮೂಲೆ ಎದುರುಡು ಕುಳ್ದು ತೆರಿಪವೆರು. ಐಕಾದೆ ಗಾಯನ ಉಂಡು, ದೂರ ದೇಶಡು ಉಪ್ಪುನಂಚಿನಾರು ಅಂದು. ನಮ್ಮ ಮಾತ ಆತ್ಮಲು ಮೆಗ್ಗಿ ಪಲೆಯಾದುಲ್ಲ ಪಂದು ನಿಕ್ಲೆ ಗೊತ್ತುಂಡು. ಅಲ್ಪ ಪದ್ಯ ಪನ್ಪುನ ದಾಲ ಗೊತ್ತುಜ್ಜಿ. ಪಂಡ ಪದ್ಯ ಪನ್ಪುನಕ್ಲೆಗ್ ದಾಲ ಗೊತ್ತುಜ್ಜಿ. ನಿಕುಲು ಪ್ರಯಾಣಿಕಾದುಲ್ಲರು. ಪಾತ್ರ ಮಲ್ಪೆರೆ ಮುಲ್ಪ ದೂರ ದೇಶೊರ್ದು ಬೈದರು. ಇಂದು ಕರ್ಮಕ್ಷೇತ್ರ ಪಂದು ನಿಕ್ಲೆಗ್ ಗೊತ್ತುಂಡು. ಮೂಲು ಸೋಲು ಅಂಚನೆ ಗೆಲುವುದ ಆಟ ಉಂಡು. ಇಂದು ಸಹ ಬಾಬನೇ ತೆರಿಪೋಯರು. ಶಾಂತಿ ತಿಕ್ಕಡು ಪಂದು ಮಾತಾ ಮನುಷ್ಯರು ಇಷ್ಟ ಮಲ್ಪೆರು. ಶಾಂತಿ ಪಂದು ಮುಕ್ತಿಧಾಮಗು ಪನ್ಪುಜೆರು. ಮೂಲು ಇತ್ತದು ಇತ್ತದೇ ಶಾಂತಿನ ನಟೊಂದುಲ್ಲೆರು. ಆಂಡ ಮೂಲಂತು ಮನಸ್ಸುಗು ಶಾಂತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಸನ್ಯಾಸಿಲು ಶಾಂತಿಗಾಗ್ದು ಕಾಡುಗು ಪೋಪೆರು. ನಮ್ಮ ಆತ್ಮೊಳಿಗೆ ಶಾಂತಿ ನಿರಾಕಾರಿ ಜಗತ್ತುಡೇ ತಿಕ್ಕುನು ಪನ್ಪುನ ಪಂದು ವಿಚಾರಾಕ್ಲೆ ಗೊತ್ತುಜ್ಜಿ. ಅಕುಲು ತೆರಿವೆರು ಆತ್ಮ ಬ್ರಹ್ಮ ಅತ್ತಂದ ಪರಮಾತ್ಮನ ಲೀನಾಪುಂಡು ಪಂದು. ಆತ್ಮದ ಸ್ವಧರ್ಮನೆ ಶಾಂತಿ ಪನ್ಪುನ ಸಹ ಅಕುಲೆಗ್ ಗೊತ್ತುಜ್ಜಿ. ಇಂದೇನ ಆತ್ಮನೇ ಪನ್ಪುಂಡು. ಆತ್ಮ ಉಪ್ಪುನಿ ಸಹ ಶಾಂತಿಧಾಮುಡು. ಐಕ್ ಅಲ್ಪನೆ ಶಾಂತಿ ತಿಕ್ಕುನು. ಈ ಸಮಯಡು ಮಾತೆರುಗ್ಲ ಶಾಂತಿ ಬೋಡಾಪುಂಡು. ಒವ್ವೇ ಸನ್ಯಾಸಿಲು ಸುಖಕ್ಕೂ ಮಾನ್ಯತೆ ಕೊರ್ಪುಜೆರು, ನಿಂದನೆ ಮಲ್ಪೆರು. ದಯಪಂಡ ಸತ್ಯ ತ್ರೇತಯುಗೊಟ್ಲ ಸಹ ಕಂಸ ಜರಾಸಂಧ ಮೊಕುಲು ಮಾತ್ರ ಇತ್ತಿರು ಪಂದು ಶಾಸ್ತ್ರೋಡು ತೊಯ್ಪದಿರು. ಲಕ್ಷ್ಮೀನಾರಾಯಣರ ಮರತು ಪುಟ್ಟೆರು. ತಮೋ ಪ್ರಧಾನ ಬುದ್ಧಿ ಆತನು. ಬಾಬಾ ಪನ್ಪೆರು, ಯಾನ್ ನಿರಾಕಾರಾದುಲ್ಲೆ, ಪರಮಾತ್ಮ ನಾಮರೂಪೊರ್ದು ಭಿನ್ನ ಪಂದು ಅಕುಲು ಪನ್ಪೆರು. ಒಂಜಿ ಕಡೆ ಮಹಿಮೆ ಮಲ್ಪೆರು, ಕುಡ ಪನ್ಪೆರು ಸರ್ವವ್ಯಾಪಿ ಪಂದು. ಏಪ ನಾಮರೂಪೊರ್ದು ಭಿನ್ನ ಐನೆರ್ದವರ ಸರ್ವವ್ಯಾಪಿ ಇಂಚಾಪೆರು? ಆತ್ಮಗುಲ ಸಹ ರೂಪ ಉಂಡು. ಆತ್ಮ ನಾಮರೂಪೊರ್ದು ಭಿನ್ನ ಪಂದು ಏರ್ಲ ಪಂಡ ಸಾಧ್ಯ ಇಜ್ಜಿ. ಪನ್ಪೆರು ಬ್ರುಕುಟಿದ ಮಧ್ಯುಡು ಅಂದು. ಆಯ್ದವರ ಆತ್ಮನಿ ಒಂಜಿ ದೇಹನು ಬುರ್ದು ನನುಂಜೆನು ಪಡೆಪುಂಡು. ಪರಮಾತ್ಮ ಪುನರ್ಜನ್ಮನು ಪಡೆಪುಜೆರು. ಮನುಷ್ಯನೇ ಜನನ ಮರಣಡು ಬರ್ಪೆ. ಇಂದು ನಿಕುಲ್ನ ವಿದ್ಯೆ ಅದುಂಡು. ವಿದ್ಯೆಡು ಗಂಟೆ ಇತ್ಯಾದಿನ ನಿಕುಲು ಉಪಯೋಗ ಮಲ್ಪುಜೆರು. ನಿಕುಲ್ನ ವಿದ್ಯೆ ಬೊಲ್ಪುದ ಸಮಯ ಅದುಂಡು. ಆ ಸಮಯಡು ಮನುಷ್ಯರು ಜೆತ್ತುಪ್ಪೆರು. ವಾಸ್ತವಿಕವಾದ ನಿಕುಲು ಪದ್ಯ ಪಾಡನ ಅವಶ್ಯಕತೆ ಇಜ್ಜಿ. ಎಂಕುಲಂತೂ ಶಬ್ದರ್ದು ಭಿನ್ನಾದುಲ್ಲ ಇಂದು ಮಾತೆರಲ್ಲ ಲಕ್ಕರೆ ಎಚ್ಚರಿಸೇರೆ ಪಾಡುವೆರು. ಮುರುಳಿನ ಓದ್ಯರೆ ಅತ್ತಂಡ ಕೇನೆರೆ ಶಬ್ದ ಪಿದೇರ್ದು ಪೋಪುಜಿ. ವಿದ್ಯೆಡು ಶಬ್ದ ಉಪ್ಪುನೇ ಇಜ್ಜಿ. ಬಾಬಾ ಕುಳಿದು ಮಂತ್ರನು ಕೊರ್ಪೆರು. ಜೋಕುಲೆ ಶಾಂತವಾದ ಉಪ್ಪುಲೆ ಏನನ್ನು ನೆನಪು ಮಲ್ಪುಲೆ. ಮುಲ್ಪ ಒರಿಯೊರಿಯಗ್ಲ ಕೆಬಿಟ್ಟು ಮಂತ್ರ ಪಂಡ್ರೆ ಒವ್ವೇ ಗುರುಕುಲು ಇಜ್ಜೇರು. ಅಲ್ಪ ಪನ್ಪೆರು ಮಂತ್ರನು ಏರೆಗ್ ಏರೆಗ್ಲ ಪಂಡ್ರೆ ಬಲ್ಲಿ ಬಂದು ಮೂಲಂತೂ ಆಮ ಪಾತೆರ ಇಜ್ಜಿ. ಬಾಬಾ ಜ್ಞಾನಸಾಗರ ಆದುಲ್ಲೇರು. ಇಂದು ಗೀತಾ ಪಾಠಶಾಲೆಯಾದುಂಡು. ಐನೆರ್ದವರ ಪಾಠಶಾಲೆಯಡು ಮಂತ್ರ ಕೊರ್ಪೆರು. ನಿಕುಲು ಏರೆಗಾಂಡಲ ತೆರಿಪನಗ ಪದ್ಯನು ಪಾಡ್ವರ ಹೆಜ್ಜಿ. ಕ್ಲಾಸುಡ್ಲ ಸಹ ಅಂಚೆನೆ ತೆರಿಪೋಡು. ಚಿತ್ರಲ ಸಹ ಎದುರುಡುಂಡು. ಇಂಗ್ಲೆಂಡ್ ಓಲುಂಡು, ನೇಪಾಳ ಓಲುಂಡು ಪಂದು ಏರು ಓಡೆ ಮುಟ್ಟ ನಕ್ಷೆ ತೂಪುಜಿರೋ ಅಡೆ ಮುಟ್ಟ ಗೊತ್ತಾಪುಜಿ. ಒಂಜಿ ವೇಳೆ ನಕ್ಷೆ ತುಯ್ಯೆರಡ ಬುದ್ಧಿಡು ಬರ್ಪುಂಡು. ನಿಕುಲು ಜೋಕುಲೆಗ್ಲ ಸಹ ಚಿತ್ರೋಡು ಪೂರ್ಣ ಡ್ರಾಮದ ರಹಸ್ಯ ತೆರಿಪೋರು. ಈ ಜ್ಞಾನ ಈ ರೀತಿ ಉಂಡು. ಚಿತ್ರಳು ಇಜ್ಜಿಂದಿತ್ತನ್ನ ಸಹ ತೆರಿಪೋಲಿ. ಮನುಷ್ಯರಿಗೆ ಭಗವಂತನ ಬಗ್ಗೆ ದಾಲಾ ಸಹ ಗೊತ್ತಿಜ್ಜಿ. ಕಲ್ಪದ ಆಯಸ್ಸನ್ನು ಮಸ್ತು ಉದ್ದ ಮಲ್ತು ಬಿಡ್ತೇರು. ಇತ್ತೆ ನಿಕುಲೆಗ್ ಬಾಬಾ ತೆರಿಪವೇರು. ನಿಕುಲು ಬೇತೆಕಲೆಗ್ ತೆರಿಪೋಡು ಆಪುಂಡು. ನಾಲು ಯುಗತ್ತ ನಾಲು ಭಾಗನು ಮಲ್ತದು ಐದು ಬೊಕ್ಕ ಅರ್ಧ ಅರ್ಧ ಮಲ್ಪೋಡು. ಅರ್ಧೋಡು ಹೊಸ ಜಗತ್ತು, ಅರ್ಧೋಡು ಪರತ್ತು ಜಗತ್ತು. ಹೊಸ ಜಗತ್ತದ ಆಯಸ್ಸು ಮಲ್ಲದಾಲತ್ತು. ಒವ್ವಾಂಡಲ ಇಲ್ಲಲ್ ಆಯಸ್ಸು 50 ವರ್ಷ ಎತ್ತಂಡ ಅರ್ಧೋಡು ಪರತ್ತು ಬಂದು ಪನೊಲಿ. ಪ್ರಪಂಚಡ್ಲ ಸಹ ಅಂಚೆನೆ. ಈ ಮಾತಾ ಪಾತೆರನು ಜೋಕುಲೆಗ್ ಬಾಬಾನೆ ತೆರಿಪುವೆರು. ಇಂದೆಟ್ ಪದ್ಯ ಪನ್ಪುನ ಅತ್ತಂಡ ಕವಿತೆ ಇತ್ಯಾದಿನ ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಎಂಕುಲು ಸಂಗಮಯುಗದ ಬ್ರಾಹ್ಮಣರ್ನ ಸಂಪ್ರದಾಯ ಸಂಪೂರ್ಣ ಭಿನ್ನವಾದುಂಡು. ಸಂಗಮಯುಗ ಪಂದು ಒಯ್ಕ್ ಪನ್ಪೆರು. ಸಂಗಮಯುಗಟ್ಟು ದಾದಾದುಂಡು ಇಂದು ಏರೆಗ್ಲಾಗ ಸಹ ಗೊತ್ತಿಜ್ಜಿ. ದೂರ ದೇಶಡು ಪುನ ಬಾಬಾ ಪತಿತ ಜಗತ್ತಡು ಬೈದಿರು ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಬ್ರಹ್ಮ ವಿಷ್ಣು ಶಂಕರ ದೂರ ದೇಶದ ಕ್ಲತ್ತು. ಶಿವ ಬಾಬಾ ಅಂಚೆನೆ ಆತ್ಮ ದೂರ ದೇಶದಾದುಂಡು. ನಮ್ಮ ಮಾತೆಲ್ಲ ನಿರಾಕಾರಿ ಜಗತ್ತಡು ಉಪ್ಪು ನೆಂಚಿನಕುಲು. ಸುರುಕು ನಿರಾಕಾರಿ ಜಗತ್ತು ಐದು ಬೊಕ್ಕ ಆಕಾರಿ ಬೊಕ್ಕ ಸಾಕಾರಿ. ನಿರಾಕಾರಿ ಜಗತ್ತಿರ್ದು ಸುರುಕು ದೇವಿ ದೇವತಾ ಧರ್ಮದ ಆತ್ಮಲು ಬರ್ಪೇರು. ಸುರುಕು ಸೂರ್ಯವಂಶಿ ಮನೆತನದ ಮುಲ್ಪ ಇತ್ತದು ಐದು ಬೊಕ್ಕ ಚಂದ್ರವಂಶಿ ಮನೆತನದ ಆತ್ಮಲು ಬರ್ಪೇರು. ಸೂರ್ಯವಂಶದಕುಲು ಉಪ್ಪುನಗ ಚಂದ್ರವಂಶದಕುಲು ಉಪ್ಪುಜೇರು. ಚಂದ್ರವಂಶದಕುಲು ಉಪ್ಪುನಗ ಸೂರ್ಯವಂಶದಕುಲು ಪಿರಾಡು ಉಪ್ಪೇರು. ಲಕ್ಷ್ಮೀನಾರಾಯಣರ ಪಾತ್ರ ಕಳೆದು ಪೋಂಡು ಪಂದು ತ್ರೇತಯುಗದಕುಲು ಪನ್ಲಿ. ನಮನೆ ಬೊಕ್ಕ ವೈಶ್ಯರು ಶೂದ್ರರಪ್ಪ ಪಂದು ಪನ್ಪುಜೇರು. ಈ ಜ್ಞಾನ ನಿಕಲೆಗುಂಡು. ಬಾಬಾ ನಿಕಲೆಗೆ ಚಕ್ರದ ರಹಸ್ಯ ತೆರಿಪದೇರು. ಭಲೆ ಅಕುಲು ತ್ರಿಮೂರ್ತಿನ ಮಲ್ಪೇರು. ಆಂಡ ಶಿವನು ತೊಜ್ಪೋಜೇರು. ಶಿವನು ತೆರಿಯೊಂದೆಡ್ಡ ಚಕ್ರೋನ್ ಸಹ ತೆರಿಯುನೇರು. ಶಿವನು ತೆರಿಯನಂದಿನ ಕಾರಣ ಚಕ್ರೋನ್ಲ ತೆರಿಯುಜ್ಜೇರು. ಗಾಯನ ಮಲ್ಪೇರು. ದೂರ ದೇಶಡು ಉಪ್ಪು ನಂಚಿನಕುಲು. ಭಗವಂತನೇ ಪತಿತ ಪಾವನ ಪನ್ಪುನ ಗೊತ್ತಿಜ್ಜಿ. ನಮ್ಮ ಮಸ್ತ್ ಮಲ್ಲ ಯಜ್ಞವಾದ ಉಂಡು ನಿಕಲೆ ಗೊತ್ತುಂಡು. ಆ ಯಜ್ಞಡು ಎಳ್ಳು ಗೋಧಿ ಪಾಡುವೆರು. ಇಂದು ರಾಜಸ್ವ ಅಶ್ವಮೇಧ ರುದ್ರಜ್ಞಾನ ಯಜ್ಞವಾದುಂಡು. ಈ ಯಜ್ಞಡು ಪೂರ್ಣ ಪರತು ಜಗತ್ತದ ಸಾಮಾನು ಮಾತಲ ಸ್ವಹಾವಡು. ಏರು ರಾಜ್ಯ ಪಡೆಪೆರೋ ಅಕುಲೆ ಪೂರ್ಣ ಯೋಗಡು ಉಪ್ಪೇರು. ಬೊಳ್ಳಿದ ಯುಗೊಟ್ಟು ರಡ್ಡು ಕಲೆ ಕಡಿಮೆ ಪಂದು ಪನ್ಪೇರು. ಸುರುಕು ಸಾರತ 205 ವರ್ಷ ಸತ್ಯಯುಗ ಆದಿತ್ತನು. ಆಜುನು 25 ವರ್ಷಡು ಒಂಜಿ ಕಲೆ ಕಡಿಮೆ ಆಪುನು. ಜಪ್ಪುನ ಕಲೆ ತಾನೇ ತ್ರೇತಯುಗೊಟ್ಟು ನಲ್ಲಾತು ಮಣ್ಣು ಬತ್ತುಂಡು. ಇತ್ತೆ ನಿಕುಲು ಜೋಕುಲಿಗ್ ತೆರಿಪವರು. ಬಾಬನ ಜೊತೆ ನಿಕುಲು ಏತು ಬುದ್ಧಿಯೋಗನ್ ದೀಪರೋ ಆತ್ ತುಕ್ಕು ಬುರ್ದು ಹೋಪುನು. ಪಂಡ ಮಣ್ಣು ಬುರ್ದು ಹೋಪುನು, ಪಾಪ ಬುರ್ದು ಹೋಪುನು. ಇಜ್ಜಿ ಬಂದಿತ್ತನ ಶಿಕ್ಷಣ ಅನುಭವಿಸದು ಬೊಕ್ಕ ಬೊಳ್ಳಿದ ಯುಗಕ್ಕೂ ಬರ್ಪಾರು. ಕೃಷ್ಣನ ಮಾತೆಲ್ಲ ಪ್ರೀತಿ ಮಲ್ಪೇರು. ಉಯ್ಯಾಲೆಡು ತೂಂಕುವೆರು. ರಾಮನ ತೂಂಕುಜೇರು. ಲಕ್ಷ್ಮೀನಾರಾಯಣರೇ ಬಾಲ್ಯದ ರಾಧೆ ಕೃಷ್ಣರು ಬಂದು ಎರೆಗ್ಲ ಗೊತ್ತಿಜ್ಜಿ. ರಾಧೆ ಕೃಷ್ಣರ ಮಿತ್ತು ಮಸ್ತ್ ದೋಷ ಪಾಡುವೆರು. ಲಕ್ಷ್ಮೀನಾರಾಯಣರ ಮಿತ್ತು ಒವ್ವೇ ದೋಷ ಇಜ್ಜಿ. ಕೃಷ್ಣ ಅಂತೂ ಎಲ್ಯ ಬಾಲ್ಯದುಲ್ಲೆ ಬಾಲೆ ಅಂಚೆನೆ ಮಹಾತ್ಮೆರನ್ನು ಸಮಾನ ಬಂದು ಪನ್ಪೇರು. ಮಹಾತ್ಮೆರಂತೂ ಸನ್ಯಾಸ ಮಲ್ಪೇರು. ಸನ್ಯಾಸ ಮಲ್ಪೆರೆ ಕೃಷ್ಣ ಪತಿತ ಅತ್ತು. ಎಲ್ಯ ಬಾಲೆ ಪವಿತ್ರ ಆದುಪ್ಪೇರು. ಐನೆರ್ದವರ ಐನು ಮಾತೆರ್ಲ ಅರೇನು ಮಾತೆರ್ಲ ಪ್ರೀತಿ ಮಲ್ಪೇರು. ಸುರುಕು ಸತೋ ಪ್ರಧಾನ ಐದು ಬೊಕ್ಕ ಸತೋ ರಜೋ ತಮೋಡು ಬರ್ಪೇರು. ಕೃಷ್ಣನು ಮಾತೆರ್ಲ ಮಸ್ತ್ ನೆನಪು ಮಲ್ಪೇರು. ಬಾಬನ ಮನ್ಮನಾಭಾವ ಮಂತ್ರ ಮಸ್ತ್ ಪ್ರಸಿದ್ಧವಾದುಂಡು. ಆತ್ಮಾಭಿಮಾನಿಯಾದ ದೇಹದ ಮಾತಾ ಧರ್ಮಲ್ನ ಬುಡ್ಲೆ. ಈ ಜ್ಞಾನನು ನಿಗುಲು ಒವ್ವೇ ಧರ್ಮದಕಲೆಗ್ಲ ಕೊರಳಿ. ಪಾರಲೌಕಿಕ ಬಾಬಾ ಪನ್ಪೇರು ಅಲ್ಲನು ನೆನಪು ಮಲ್ಪಲೆ. ಆತ್ಮ ಅಲ್ಲನ ಬಾಲೆ ಆದುಂಡು. ಏಪ ಅಲ್ಲ ಪಂದ್ ಪನ್ಪರು ಐರ್ದವರ ಅವಶ್ಯವಾದ ಆತ್ಮನ ಅಪ್ಪ ನಿರಾಕಾರ ಆದುಲ್ಲೇರು. ಅರೇನೆ ಮಾತೆರ್ಲ ನೆನಪು ಮಲ್ಪೇರು. ಅಲ್ಲ ಪಂದ್ ಪನ್ಪುನಿರ್ದವರ ಮಾತೆರ್ನ ದೃಷ್ಟಿ ಮಿತ್ತು ಬೋಪುಂಡು. ಬುದ್ಧಿಡ್ ಬರ್ಪುಂಡು ಅಲ್ಲ ಮಿತ್ತುಲ್ಲೇರು ಅಂದು. ಇಂದು ಸಾಕಾರ ಸೃಷ್ಟಿಯಾದುಂಡು. ನಮ ಅಲ್ಪದ ನಿವಾಸಿಯಾದುಲ್ಲ. ಬಾಬಾ ಪನ್ಪೇರು ಯಾನು ಸಹ ಪ್ರಯಾಣಿಕ ಆದುಲ್ಲೆ. ನಿಕುಲು ಸಹ ಪ್ರಯಾಣಿಕರು ಆದುಲ್ಲರು. ಆಂಡ ನಿಕುಲು ಪ್ರಯಾಣಿಕರು ಪುನರ್ಜನ್ಮಡು ಬರ್ಪರು. ಯಾನು ಪುನರ್ಜನ್ಮಡು ಬರ್ಪುಜಿ. ಯಾನು ನಿಕ್ಲಿನ ಚೀಚಿ ಪುನರ್ಜನ್ಮರ್ದು ಬುಡುಪಾವೆ. ಈ ರಾವಣ ರಾಜ್ಯಡು ನಿಕುಲು ಮಸ್ತ್ ದುಃಖಿಯಾದುಲ್ಲರು. ಐಕಾದೆ ಏನನು ಲೆಪ್ಪುವರು. ಬಾಬಾ ಏತ್ ಎಡ್ಡೆಡ್ಡೆ ಪಾತೆರಡು ನಿಕುಲಿಗೆ ತೆರಿಪವರು. ಜೋಕುಲೆ ಇತ್ತೆ ಆಟ ಪೂರ್ಣಾಡು. ಮುಲ್ಪ ಮಸ್ತ್ ದುಃಖ ಉಂಡು. ಪ್ರತಿಯೊಂಜಿ ವಸ್ತುದ ಬೆಲೆ ಜಾಸ್ತಿ ಆದುಂಡು. ಕುಡ ಇಂದು ಕಡಿಮೆ ಆಪುಂದಾನೆ. ಸುರುಕು ಬೆಲೆ ಕಡಿಮೆ ಇತ್ತನು. ಮಾತೆರ್ನಲ ಕೈತಲು ದವಸ ಧಾನ್ಯ ಮಾತಲ ಮಸ್ತ್ ಇತ್ತನು. ಸತ್ಯುಗಕ್ಕೂ ಸ್ವರ್ಣಿಮಗ ಅಂದು ಪನ್ಪೇರು. ಚಿನ್ನದ ನಾಣ್ಯ ಬಂಗಾರದ ನಾಣ್ಯ ಇತ್ತನು. ಅಲ್ಪ ಚಿನ್ನನೇ ಚಿನ್ನ ಇತ್ತನು. ಬಂಗಾರೇ ಬಂಗಾರ ಇತ್ತನು. ಬೊಳ್ಳಿಲ ಇಜ್ಜಾನು. ಅಲ್ಪ ಬಜಾರ್ ಮಸ್ತ್ ಆಕರ್ಷಣೀಯವಾದ ಪುಣು. ವಜ್ರ ವೈಡೂರ್ಯ ಎಂಚಿನ ಪೂರ ಪಾಡೋನೇರು. ಅಲ್ಪ ವಜ್ರ ವೈಡೂರ್ಯದನೆ ಆಟ ನಡಪುನು. ಜಮೀನು ಮಸ್ತ್ ಉಪ್ಪುನು. ಮೂಲು ಅಮೇರಿಕಡು ದವಸ ಜಾಸ್ತಿ ಉಪ್ಪುನು. ಐನಕುಲು ಪೊತ್ತದ ಪಾಡುವೆರು. ಇತ್ಯಂತು ಅಕಲ್ನ ಕೈತಲು ಓ ಒರಿದುಂಡೋ ಐನು ಮಾರಾಟ ಮಲ್ಪೇರು. ಭಾರತಗೂ ದಾನ ಮಲ್ಪೇರು. ಭಾರತದ ಗತಿ ತೂಲೆ ದಾದಾತನು. ಬಾಬಾ ತೆರಿಪೋಯರು ಯಾನ್ ನಿಕಲಿಗೆ ಏತೊಂಜಿ ರಾಜ್ಯ ಭಾಗ್ಯನೂ ಕೊಡ್ತೆ. ಭಾರತದ ದೇವಿ ದೇವತಾ ಧರ್ಮ ಮಸ್ತ್ ಸುಖ ಕೊರ್ಪುನು. ಸ್ವರ್ಣಿಮಯುಗ ಪಂದು ಐಕ್ ಪನ್ಪೇರು. ಮಹಮ್ಮದ್ ಗಜನಿ ಏತೊಂಜಿ ವಜ್ರ ವೈಡೂರಿದ ಮಾಲೆನು ಲೂಟಿ ಮಲ್ತೊಂದು ಒಂಟೆದ ಮಿತ್ತು ಜಿಂಜಾಂದು ಪೋಯ್. ಏತ್ ಮಾಲೆನು ದೆತೊಂದು ಪೋದು ಪೋಯ್. ಏರಾಂಡಲ ಲೆಕ್ಕ ಮಲ್ಪೊಲಿ. ಇತ್ತೆ ನಿಕುಲು ಕುಡ ಮಾಲಿಕಾವಂದುಲ್ಲಾರು. ಒರಿ ಪ್ರಯಾಣಿಕ ಮಾತ್ರ ಪೂರ್ಣ ಜಗತ್ತನ್ನು ಪುರ್ಲು ಮಲ್ಪೆ. ಸ್ಮಶಾನನು ಬದಲಾವಣೆ ಮಲ್ತದು ಪರಿಸ್ಥಿತಿ ಮಲ್ಪೇರು. ಮುಲ್ಪ ನಿಕುಲು ಜೋಕುಲು ರಿಪ್ರೆಸ್ ಆಯರ ಬೈದರು. ಪ್ರಯಾಣಿಕ ನೆನಪು ಮಲ್ಪರು. ನಿಕುಲು ಸಹ ಪ್ರಯಾಣಿಕರಾದುಲ್ಲಾರು. ಮುಲ್ಪ ಬತ್ತದು ಪಂಚತತ್ವದ ದೇಹವನ್ನು ಪಡೆತಾರೆ. ಸೂಕ್ಷ್ಮವತನಡು ಪಂಚತತ್ವಲು ಉಪ್ಪುಜಿ. ಒಲ್ಪ ನಿಕುಲು ಪಾತ್ರನು ಮಲ್ಪೆರೆ ಬೈದರೋ ಅಲ್ಪ ಪಂಚತತ್ವಲು ಉಪ್ಪುನು. ನಮ್ಮ ನಿಜ ದೇಶ ಅವು ಆದುಂಡು. ಈ ಸಮಯಡು ಆತ್ಮ ಪತಿತ ಆದುಂಡು. ಐನೆರ್ದವರ ಬಾಬನು ಲೆಪ್ಪೇರು. ನಿಕುಲು ಈರು ಬಲೆ ಪಂದು ಬತ್ತದು ಎಂಕ್ಲೇನು ಪಾವನ ಮಲ್ಪುಲೆ. ರಾವಣ ಎಂಕ್ಲೇನು ಪತಿತ ಮಲ್ತದು ಕಪ್ಪು ಮಲ್ತದೆ. ರಾವಣ ಬತ್ತಿನರ್ದಿಂಚಿ ಎಂಕುಲು ಪತಿತ ಆದುಲ್ಲ. ಎಂಕುಲು ಪಾವನಾದು ಇತ್ತ ಐಕಾದೇ ನೆನಪು ಮಲ್ಪ. ಹೇ ಪತಿತ ಪಾವನ ಬಲೆ ಪಂದು. ಇಂದು ಅವಶ್ಯವಾದ ನಂಕು ಗೊತ್ತುಂಡು. ಏರೋ ಉಪ್ಪುನೇರ್ದವರನೆ ಎಂಕುಲು ಲೆತ್ತೊಂದುಲ್ಲ. ಜೋಕುಲು ಓ ಗಾಡ್ ಫಾದರ್ ಪಂದು ಬಾಬನ್ ಲೆಪ್ಪೇರು. ಆರ್ನ ಪುದರೆ ಆದೊಂದು ಸ್ವರ್ಗದ ರಚಯಿತ ಪಂದು. ಆಯ್ನೆರ್ದವರ ಅವಶ್ಯವಾದ ಸ್ವರ್ಗಗೂ ಸ್ವರ್ಗೋನೆ ರಚನೆ ಮಲ್ಪೇರು. ಬಾಬಾ ತೆರಿಪೇರು ವಿದ್ಯೆಡು ಗಂಟೆ ಇಂಚಿನ ಅವಶ್ಯಕತೆ ಇಜ್ಜಿ. ಬಾಬಾ ತೆರಿಪೇರು ಕೆಲವು ಎಡ್ಡೆಡ್ಡೆ ಪದ್ಯಲುಂಡು. ಐನು ಬಾಬನೇ ಮಲ್ಪದೇರು. ಏಪ ಬೇಜಾರಾಪುಂಡು ಅಪಗ ನಿಕ್ಲಿನ್ ನಿಕುಲು ರಿಪ್ರೆಸ್ ಮಲ್ತಂಡ್ರೆ ಇಂಚಿನ ಪದ್ಯನು ಪಾಡ್ಲೆ. ಐಟ್ಲ ಏತು ಶಬ್ದ ಕಡಿಮೆ ಮಲ್ಪೇರೋ ಆತು ಎಡ್ಡೆ ಮಲ್ಲ ವ್ಯಕ್ತಿಲು ಕಡಿಮೆ ಶಬ್ದ ಮಲ್ಪೇರು. ಬಾಯ್ದು ಒಂತೆ ಪಾತೆರಡಾಪುನು. ರತ್ನುಲು ಪಿದೈ ಬರಡು. ನಿಕುಲು ಈಶ್ವರನ ಜೋಕುಲು ಪಂಡಿನರ್ದವರ ಏತೊಂಜಿ ಘನತೆ ಉಪ್ಪುಡು. ನಿಕುಲ್ಡ ಏತು ನಶೆ ಉಪ್ಪುಂಡು. ಏತು ನಶೆ ನಿಕುಲಿಗೆ ಉಪ್ಪುಂಡೋ ಆತು ನಶೆ ರಾಜನ ಜೋಕುಲೆಗ್ಲ ಸಹ ಉಪ್ಪುಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬಾನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾಯಿನ ಸಾರ ಒಂಜಿ. ನಿಕ್ಲೆನ್ ಸದಾ ರಿಫ್ರೆಶ್ ಆದ್ ದೀವೊನೊಡಾಪುಂಡು. ಬಾಯಿಡ್ದ್ ರತ್ನೊಳೆ ಬರೊಡಾಪುಂಡು. ಏಪಾಂಡಲ ಬೇಜಾರಾನಗ ಬಾಬಾ ಮಲ್ತಿನಂಚಿನ ಪದ್ಯೊನು ಕೇನೊಡಾಪುಂಡು. ರಡ್ಡ್. ಆತ್ಮಾಭಿಮಾನಿ ಆಪುನ ಅಭ್ಯಾಸ ಮಲ್ಪೊಡಾಪುಂಡು. ನೆನಪುಡು ಇತ್ತ್ದ್ ಪಾಪೊನು ದೆಪ್ಪುನ ಪುರುಷಾರ್ಥೊನು ಮಲ್ಪೊಡಾಪುಂಡು. ವರದಾನ. ಒರಿಯನ ನೆನಪುಡು ಬುದ್ಧಿನ್ ಏಕಾಗ್ರ ಮಲ್ತ್ದ್ ಮನ್ಮನಾಭವ ಆಪುನಂಚಿನ ಎವರೆಡಿ ಸಂಪೂರ್ಣ ಭವ. ಸದಾ ಸ್ಮೃತಿಟ್ ದೀಲೆ ಪ್ರತಿ ಸಮಯ ಎವರೆಡಿ ಆದುಪ್ಪೊಡು ಪಂದ್. ಒವ್ವೇ ಸಮಯ ಎಂಚಿನನೇ ಪರಿಸ್ಥಿತಿ ಬರಡ್ ಆಂಡ ಯಾನ್ ಎವರೆಡಿ ಆದುಪ್ಪೆ. ಎಲ್ಲೆನೆ ವಿನಾಶ ಆದ್ ಬುಡಡ್ ಆಂಡಲ ಯಾನ್ ತಯಾರಾದುಪ್ಪೆ. ಎವರೆಡಿ ಪಂಡ ಸಂಪೂರ್ಣ. ಸಂಪೂರ್ಣ ಆಯೆರೆ ಒರಿ ಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜೆರ್. ಈ ತಯಾರಿ ಮಲ್ಪೊಡಾಪುಂಡು. ಮನಸ್ಸು ಸದಾ ಒರಿಯನ ಕಡೆ ಮನ್ಮನಾಭವ ಆದಿತ್ತುಂಡ ಎವರೆಡಿಯಾದ್ ಬುಡ್ಪರ್. ಎವರೆಡಿಯಾದ್ ಸೇವೆ ಮಲ್ಪುಲೆ ಅಪಗ ಸೇವೆಡ್ಲ ಸಹಯೋಗ ತಿಕ್ಕುಂಡು. ಸಫಲತೆಲ ಸಹ ತಿಕ್ಕುಂಡು. ಸ್ಲೋಗನ್. ಬಾಬರ್ದ್ ಸಾವಿರ ಪಟ್ಟು ಸಹಾಯಗು ಪಾತ್ರ ಆವೊಡೊಂದಿತ್ತುಂಡ ಸಾಹಸದ ಹೆಜ್ಜೆ ದುಂಬುದೀಲೆ. ಅಚ್ಚಾ. ಓಂ ಶಾಂತಿ.